ಶೃಂಗೇರಿ, ಸೀದಾ ಶೃಂಗೇರಿ ಕುದುರೆಮುಖ ರಾಷ್ಟ್ರೀಯ ಉದ್ಯಾನವನ ಮೊದಲೇ ಮೂಲು ಚೆಕ್ ಪೋಸ್ಟ್ ಉಂಡು. ಮೂಲು ಟೋಕನ್ ತೆತ್ತೊಂಡು ಕಾಡು ಪೋನಾಗ ಪ್ರಾಣಿಗಳಿಗೆ ಮತ್ತು ಉಪದ್ರ ಮಲ್ಪನಕ್ಕೆ ಜಾಸ್ತಿ ಅದಿತ್ತಾರ ಅಂಜದು ಮುಗುಳಿತ್ತೆ. ಏತ್ ಕೊಡ್ತು ಬರ್ತಾರು, ಏತ್ ಕೊಡ್ತು ಫೋನ್ ಇಲ್ಲಾರು ಪೂರ ಲೆಕ್ಕ ಬೋಡು. ಸೀದೋಡೆ ಹೋಗ್ನ ರೋಡು ಅವು ಕುದುರೆಮುಖ ಕಳಸ ಕುದುರೆಮುಖ. ನಮ್ಮ ಕೂಡ ಶೃಂಗೇರಿ ಘಾಟ್ ಸೆಕ್ಷನ್ಲ ಟೆಂಪಲ್ ಇಟ್ಕೊಂಡು ಮೂಲು ಗಣಪತಿ ಟೆಂಪಲ್ ಇಟ್ಕೊಂಡು ಗಣಪತಿ ಶಕ್ತಿ ಗಣಪತಿ शिवरी है शिवरी दिल्ली सिंगेरी। हाँ वहाँ तक आने दो, चपाती उधर खाना बनाने का। कहाँ? वहाँ तक आने दो हमको। हाँ ठीक है, आ जाओ बैक साइड. ಒಂದು ಘಾಟಿ ಎಂಡದು ಮೂರು ಚೆಕ್ ಪೋಸ್ಟ್ಗೂ ಕಾಕಾಜಿಗೋ ರೋಡು ಇಡೇ ಮುಗ್ಗಿಂಡು ಶೃಂಗೇರಿ ಘಾಟ್ ಕುದುರೆಮುಖ ಘಾಟಿ ಮುಗ್ಗಿಂಡು ಶೃಂಗೇರಿ ಒಂದು ಶೃಂಗೇರಿ ರೂಟದ ಘಾಟ್ ಮುಗ್ಗಿಂಡು ಅಡೆ ಘಾಟಿ ಕಡೆ ಮುಗಿದುಂಡು ಜಸ್ಟ್ ಅವು ಚೆಕ್ ಪೋಸ್ಟ್ ಈ ಸೈಡ್ ಕಾಡೇ ಪುನಃ ಅಲ್ಲೊಂಡು ಕಾಡಲ್ಲಿ ಗುಡ್ಡೆ ತೋಜಿನ. कहाँ जा रहे हैं, कहाँ से आया? धर्मस्थल से आए। अच्छा, सुब्रमण्य, धर्मस्थल, मुरुडेश्वर, गोकर्ण, साइड आ जाओ थोड़ा. कृष्ण मठ, उड़पी और वहाँ से अभी सीधा पंढरपुर पांडुरंगा. अच्छा, पंढरपुर पांडुरंगा. कहाँ से आया? कहाँ से? महाराष्ट्र के. महाराष्ट्र वाशिम. अच्छा, टेम्पल जा रहा है सब. टेम्पल. अच्छा, पैदल ही पादी यात्रा. अच्छा, हाँ. 4 ही लोग हैं? हाँ 4 लोग. अच्छा, नाम आपका? विकाजी आनंदा शिंदे. अच्छा, महाराष्ट्र स्टेट. हाँ. आपका? मेरा देवदास. ठीक है. हाँ चलो मौली. हाँ ओके. आगे नहीं जाएंगे तुम? हाँ आगे जाएंगे हम. हाँ उधर जाएंगे थोड़ा. हम शृंगेरी तक जा रहे हैं. सिंगर तक. हाँ हमारा गाड़ी थोड़ा साउंड आ रहा है इसलिए रुका. बसा. हाँ ಶೃಂಗೇರಿ ತೊಲೆ ಟ್ರಾವೆಲರ್ ನಕ್ಲು ಒಂಡ ಇಂಚ ಮಕ್ಕಳು ತೀರ್ಥಯಾತ್ರೆಗೆ ಹೋಗೋಣ 4 ಜನ ಹೋಗ್ಲಿರು ಅಕ್ಲೆ ಶೃಂಗೇರಿ ಬರ್ತಾನೆ ಎಂಕ್ಲೆಗೆ ಘಾಟ್ ಸೆಕ್ಷನ್ ದಿಕ್ಕೇರೆ ಲೆತ ಮತ್ತ ಮೂಲು ಎಂಕ್ಲೆ ಅಂಚು ಹೋಗೋಣ ಅಕ್ಲೆ ಮಕ್ಕಳೇನು ಮೂಲ್ ಬಿಡೋದು. ಓಕೆ ಮಿಲೆಂಗೆ. शिवमोग्ग इस साइड. हाँ ये टेम्पल जाना है तो इस साइड है. शृंगेरी. कौन सा बड़ा टेम्पल है? हाँ बड़ा टेम्पल. कितना लंबा है? मतलब वो ओल्ड टेम्पल है, वो बहुत बड़ा है. शृंगेरी मोटा बोल के. कितना किलोमीटर है? अभी थोड़ा है, 10-15 मिनट लगेगा उतना ही. ಕಾಫಿ ತೋಟ, ಕಾಫಿ ಎಸ್ಟೇಟ್ ಉಂಡು ತೊಲೆ ಹೂವು ಹತ್ತುಂಡು ವರತ ಕೊಯ್ದು ಅಂದ ಈ ಸರ್ತಿದ ಅನ್ನು ಕೂಡ ಹತ್ತಿನ ಎಲ್ಲ ಡಿಫ್ರೆಂಟ್ ಟೈಪ್ದುಂಡು. ಎಂಚಿನ ಚಂದ್ರಗೆ ಮದ ಸುಮಾರು ಉಂಡು. ಒಂದು ಚಂದ್ರ ಅದಿಪ್ಪು ನೀರು ಕೊರನ ಬೇಗ ಹಾಪುಣಿಗೆ ಹೆಂಗ್ಲೇ ಗೊತ್ತು ಜೋಯ್ತ ಬಗ್ಗೆ. ಶೆಡ್ ನೆತ್ತ ಗಾರ್ಡನಿಂದ ನರ್ಸರಿ ಉಂಡದೆ. ಚಿಕ್ಕ ಆತಂದು ಒಂದು ಅದೇ ಮಲ್ಲ ಉಂಡುತ್ತದೆ. ಕಾಯಿ ಪರ್ದಿಂಚಿ ಗುಡ್ಡೆದ ನಡುಟ್ಟು ಇಲ್ಲಿ ಉಂಡುತ್ತೀವಿ. ಭಾಳ ಸೊಕ್ಕದು ಇಲ್ಲಿ ಕಟ್ಬೇಡ್ರಿ ಕಾಡ್ದ ಬಂದೇಳಿ.
ಈ ತರ ಸೊಪ್ರ ಬಂದಿದ್ದು ಹೆಣ್ಣು ಗಿಡ ಅಂತ. ಹೌದು ಸರ್. ಅದ್ರಲ್ಲಿ ಏನು ಡಿಫ್ರೆಂಟ್ ಏನಿರುತ್ತೆ ಗಂಡು ಗಿಡ ಹೆಣ್ಣು ಗಿಡ? ಬರೀ ಹೂವಂದೇ ಬರೋದು. ಇದೊಂದು ಇಡೀ ತೋಟಕ್ಕೆ ಒಂದು 3-4 ಗಂಡು ಗಿಡ ಬೇಕೇ ಬೇಕು. ಹಾಂ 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 ಹಾ. ಹಾಗೆ. ಇಲ್ಲದಿದ್ರೆ ಪಾಲಿನೇಷನ್ ಆಗಲ್ಲ. ಹಾಂ, ಎರಡು ನಡ್ಬೇಕಾದ್ರೆ ಎರಡನ್ನು ನಡಬೇಕು, ಗಂಡು ಗಿಡ ಹೆಣ್ಣು ಗಿಡ. ಓಕೆ. ಗಂಡು ಗಿಡ ಬರಲೇ ಬರುತ್ತೆ. ಹಾಂ ಈಗ ಇದ್ರಾಗ ಏನು ಗೊತ್ತಾಗಲ್ಲ. ಹಾಂ ಹಾಂ. ಕಾಯಿ ಎರಡರಲ್ಲಿ ಆಗುತ್ತಾ? ಇಲ್ಲ, ಗಂಡು ಗಿಡದಾಗ ಗಂಡದಲ್ಲಿ ಹೆಣ್ಣು ಗಿಡದಲ್ಲಿ ಮಾತ್ರ ಆಗೋದು ಅಂತ ಹೇಳುದು. ಹಾಂ ಹಾಂ. ನಮ್ದು ಅಲ್ಲಿ ಗಂಡು ಗಿಡ ಇದ್ದಂಗಿಲ್ಲ, ಒಂದು ಹೊತ್ತಾಗಿ ನೆಟ್ಟಿದ್ದು ಬಂದಿದೆ ಕಾಯಿ. ಓಕೆ. ಹೇಳ್ತಾರೆ, ಯಾರಿಗೊತ್ತು. ಜಾಯಿಕಾಯಿ ಮಸಾಲೆದ ಪ್ಯಾಕೆಟ್ ಒಂಜಿ ಮಲ್ಲ ಕಾಯಿ ಬರ್ತಾವ ಅವು ಎತ್ತ ಹಾಗೆಲ್ಲ ಮಾಡೋದ. ಮೇರ ಭಟ್ರೇನ ಹಂಗಿದೆತ್ತು ಬೆಲೆ ಅಂತದೆಲ್ಲ ಇರುತ್ತೆ. ಮೇರ ನರ್ಸರಿ ಜಾಯಿಕಾಯಿ ಉಂಡು ಸುಮಾರು ಮತ್ತೆ ಗಿಡಕ್ಲಿಲ್ಲ. ಒಂದು ಇತ್ತೆ ಪಂಡ ಮಲ್ಲ ಶೆಡ್ ಮಂದೇರು. ಬಟ್ ಒಟ್ಟು ದಾದ ಪಂಡ ಇತ್ತೆ ಯಾರು ನೆಕ್ಸ್ಟಿಗೆ ಬೇತೆ ಗಿಡಕ್ಲೇನು ಪಾಡ್ರಗೋಸ್ಕರ ಕ್ಲೀನ್ ಮಾಡ್ತದಿಲ್ಲ. ಇತ್ತೆ ತುಳಿ ಪೂರ ಬೇತೆ ಬೇತೆ ಪಜೀರು ಮಾತ ಬರ್ತದನ್ನು ಯಾರು ಶೋಕ್ ಮಂತದ ಒಂದೇನಾರು ಪೂರ ಇತ್ತಿನ ಗಿಡ ದೆತ್ತದು ಹೊಸತಿ ಗಿಡ ಪಾಡೋಡಂದ ಕ್ಲೀನ್ ಮಾಡ್ಕೊಡತ್ತ ಒಂದೇನು ಖಾಲಿ ಮಲ್ತೊಂದಿಲ್ಲ ಇರುತ್ತೆ. ಮುಲ್ಲೊಂಜಿ ಶೆಡ್ ಉಂಡು ಬಜ್ಜೆ ವಾಡ್ದೇರಿ ಇತ್ತಲೇ ಪೋರ ಪೋಡಿಗೆ ಅಪ್ಪನದ ಹಾಕೊಂಡ ದೊಡ್ಡದಾಗಿಲ್ಲ ಜಿಡ್ಡು ಸಾಂಕಿದ್ರು ನಾವು ಅವಳುಂಡು ಪೆಟ್ಟಿಗೆದಲ್ಲಿ ಸೆಕೆ ಪೂರಲ್ಲ ಹತ್ಕೊಂಡು ಬರ್ತದ ತುಚ್ಚಿಡು ಅಂದ ಪೋಡಿಗೆ ಅಪ್ಪನತ್ತೆ ಇಟ್ಲ ಗಿಡ ಉಂಟು. ಅವು ಶಕ್ಯತ ಟೈಮ್ ಮಾಡೋ ಒಂಚೂರು ಪಿದೆ ಬರ್ಪ ಮುಂಚೆದ ಹತ್ರ ತುಚ್ಚಿನ ಮೋನೆ ಕೈಕಾರ ಹುರ ಬಾಪುಂಡು ಎಸ್ಟೇಟ್ ಬಾರಿ ಮಲ್ಲ ಉಂಡು. ಕಂಗದೈಪುರ ನಡ್ತೇರಿ ಸುಮಾರು ದೈಕ್ಲಲ್ಲ ಒಂದು ಬಜ್ಜಿ ಸುಲ್ಪುನ ಪಾಲಿಶಿಂಗ್ ಮುಳ್ಪಂಡ ಪಜ್ಜಿ ಬಜ್ಜಿ ಏನು ಲತ್ತು ಬಜ್ಜಿ ಏನು ಕೊಯ್ದು ಇಂಚಿದ್ದ ಮಿಷಿನ್ ಮುಳ್ಳು ಬರುಂಡು ಶಾರ್ಪ್ ಒಂದು ಏಲಕ್ಕಿ ಗಿಡ ಸೈಡುಂಡು ರಾಶಿ. ಏಲಕ್ಕಿ ಮಿತ್ತಾಪುನತ್ತು ನೆಟಾಪುನ ತಿರ್ತು ಬೇರು ಬರ್ಪುನು ಬೇರ್ಡಾಪುನು. ಲವಂಗ ಆತನಿಗೆ ಲವಂಗ ತೂಕಣ ಅದೇ ಒಂದೇ ಲವಂಗದ ಗಿಡ ಹೂವಾತನೆ. ಲವಂಗ ಕಾಫಿದ ಗಿಡ ತುಳಿ ಆಯ್ತದ ಮಲ್ಲ. ಲವಂಗದ ಗಿಡ ಮಲ್ಲ ಉಂಟು ತುಳಿ ಸುಮಾರು ಮಲ್ಲ ಉಂಟು. ಅಕ್ಕಲ್ಲಿ ಧೈರ್ಯ ಹೋಗ್ತಾರೆ. ನಮಕೊಂಚೂರು ಪೊಡಿಗೆ ಒಂದುಂಟು ಒಂದು ಕಾಟಿ ಅನ್ಪಿರುತ್ತೆ ಕಾಡುಕೋಣ ಹೊರಪು ಈಗ ಕೋಡೆ ಬತ್ತಿತ್ತು ನನಗೆ. ಕಂಗು ತೋಟದ ನಡುಟ್ಟು ಕಾಫಿ ಗಿಡ ಮಿಶ್ರ ಬೆಳೆ ಅಂತಾರೆ ತಂಚ. ಊರುಡು ಪೂರ ಓ ಮದ್ದೇವ ದಾದನೆ ಬಲಿತಿರುವಾರ ದಾದಂತ ಗೊತ್ತಿಜ್ಜಿ ದಾದ ಪ್ರಾಣಿ ದಿಕ್ಕೋಕೊಂಡ್ರ ಕಾಡೆ ಪುನಃ ಸುತ್ತ ಅವಳು ಕುದುರೆ ಮುಖ ಒಂದಕ್ಕೆ ಟಚ್ ಆಗಿತ್ತು ಒಂದು ವಾರ ಬಗ್ಗದ್ದು ಕೊಡತ್ತ
ಒಂದು ಲವಂಗದ ಗಿಡ ಮೂಲ ಆಗ್ತಂತಲ್ಲ ಲವಂಗ ತೋಜಿನ ತೋಚಿ ಲವಂಗ ಸುತ್ತಲ ಕಾಡೆ ಪಾಪುದಲ್ಲೇ ಈ ಪಾಪುಡು ಹೋಯ್ನ ಕಾಂಗದ ಇನ್ನು ಕಾಡ್ತು ಮಾಡ್ತೀನಿ ಒಳ್ಪರ್ದು ದಾದಲ್ಲ ಕೊಂಡು ಓಪನ್ ಗೊತ್ತಾಗಲಿ ಪ್ರಾಣಿ ಲೈನ ಒಂದು ಬಿತ್ತು ಬೇಕಾ ಗಾಡಿ ಲೋಡ್ ಅಂಡ್ ಸಾಕಾಗುತ್ತಲ್ಲ ಸಾಕು ಇದು ಹಂಗೆ ದೈಕ್ಲ ನೆಂಕ್ಲ ಉಮೇಶನ್ನ ನರ್ಸರಿಗೆ ಹೋಗೋಣ ಉಮೇಶನ್ನೇ ನರ್ಸರಿದ ವೀರ ಎಂಕ್ಲ ಈಗ ಕಾಂಟ್ಯಾಕ್ಟ್ ಮನ್ಪೋಲಿ ಮೇರೆ ಗಿಡ ಮತ್ತು ಬೋರ್ಡ್ ಇದ್ದನ ಕಾಂಟ್ಯಾಕ್ಟ್ ಮನ್ಪೋಲಿ ಪರ್ನದ ಗಿಡ ತರಕಾರಿ ಬೀಜ ಬೊಕ್ಕ ಪುಟ್ಟದ ಮತ್ತು ನರ್ಸರಿ ಗಾರ್ಡನಿಂಗ್ ಪೂರ ಒಂದು ಪೇರು ಮೇಲೆ ಅದೇ 8 ಸ್ಪೀಡ್ ಸ್ಪ್ರಿಂಕ್ಲರ್ ರಟ್ಟುಂಡು ವಾ ಬೋರ್ದ ನೀರು ಲತ್ತು ಒಂದು ಗುಡ್ಡದ ನೀರಿಗೆ ಡೈರೆಕ್ಟ್ ಪೈಪ್ ಹೊಡೆದು ಒಂದು ಬರ್ತದೆ ಮೋಟ್ರ್ ದಾಲಜ್ಜಿ ಅಂಚನೆ ಪ್ರೆಷರ್ ಎತ್ತು ಉಣ್ತದೆ ಒಂದೊಂಚೂರು ಮಿತ್ತುಲ್ಲ ಅಂಚಿ ತಿರುತು ಪೋಂಡ ನಡೆದು ಜಾಸ್ತಿ ಪ್ರೆಷರ್ಡ್ ನೀರು ಅಟ್ಟು ಒಂದು ಗುಡ್ಡದ ನೀರು ಬರ್ಪುನೈಕ್ ಪೈಪ್ ಹೊಡೆದು ಡೈರೆಕ್ಟ್ ಸ್ಪ್ರಿಂಕ್ಲರ್ ಕನೆಕ್ಷನ್ ಮಾಡ್ತದೆ ಫುಲ್ಲು ಚಡಾವು ಫುಲ್ ಅಲ್ತಿರ್ತದೆ ಇಡೆ ಮೋಟ ಬರ್ತದೆ ಗಾಡಿ ಮೂಲ್ತಿಕೊಂದಂಗೆ ತೊಲೆ ಅವಳು ಇಂಥ ಟರ್ನ್ ಬೀರ ಮಣ್ಣು ದಾಲ ಪ್ರಯೋಜನ ಚಲ್ಲಿ ಚರ್ಲಿ ಗಾಡಿ ಫಸ್ಟಿಗೆ 2 ಮೆದುಕುಜಿ ಒಂಜಿ ಚೂರು ಗಾಡಿ ಒಂಜಿ ಚೂರು ಮೂವ್ ಹಾಕಿಸಿ ಎಂಕ್ಲೆ ಪಿಕಪ್ ಬರ್ತನು ಗಾಡಿ ಪರತುಲೆ ಈ ನಮೂನಿ ರೋಡ್ ಓಡಿ ಬರ್ಪುಣೊಂದು ಗಾಡಿ 4 ವೀಲ್ ಗಾಡಿಯೇ ಬರೋಡಾತೆ ಮತ್ತೆ ಗಾಡಿದಾರೆ ಬಲ್ ಕಟ್ಟದು ಬಿಟ್ಟ ಒಂದು 4 ವೀಲ್ ಪಿಕಪ್ಪು ಪುನಃ ತುಕ್ಕ ವಿಡಿಯೋ ಮನ್ಪರ ಬುಜಿ లేకుంటే డ్రైవరే ತುಕ್ಕ ಬಲ್ ಕಟ್ಟದೇರಿ ಬಲ್ ಕಟ್ಟಿ ಎಂಕಲಿ ಬಲ್ ಪೂರ ಕಟ್ಟದ ಬಲ್ ಕಟ್ಟದು ರೆಡಿ ಮಂತಿತ್ತ ಗಾಡಿ ತುಲಿ ಏಸ್ ಮೆಗಾ ಎಕ್ಸೆಲ್ಗೆ ಫಸ್ಟ್ ಗೇರ್ ಒಂಜಿ ಚೂರು